ನಮಸ್ಕಾರ ಮಾತರಿಗ್ಲ ನಿಕ್ಲೆಲ್ಲ ತರೇಟ್ ವೈಟ್ ಹೇರ್ ಆತಲೆ ಇನಿತ ಈ ವಿಡಿಯೋ ನಿಕ್ಲೆಗ ಐತ ಈಸಿ ಟ್ರಿಕ್ಸ್ ಪಂದು ಕೊರ್ಪೆ ವೈಟ್ ಹೇರ್ ಆಯ್ನಿಕ್ ಡೈ ಪಾಡೋಡುಂದಿಜ್ಜಿ ನ್ಯಾಚುರಲ್ ಟಿಪ್ಸ್ ಇನಿತ ಈ ವಿಡಿಯೋಡ್ ಪಂಪೆ ಸ್ಟೇ ಟ್ಯೂನ್. ಗಾಯ್ಸ್ ನೆಕ್ಸ್ಟ್ ತೂವಲಿ ನಿಕ್ ಮದ್ರೆಂಗಿದ ತಪ್ಪೊಂದು ಪನ್ಪೆರು ನಿಕ್ಲೆಗ್ ಆಲ್ಮೋಸ್ಟ್ ನಿಕ್ಲೆಗ್ ರೋಡ್ ದಲ್ಪ ಒಲ್ಪಾಡಲ್ಲಿ ನಿಕ್ಲೆ ತೂಯರ ಬರ್ಕೊಂಡು ಇಂಚಿನ ಟೈಪ್ ದೊಪ್ಪುಣಿ ಬಜ್ಜಿ ಎಲೆಲಿಯ ಇರೆಕುಲು ತೋಜುನು ನಿಕ್ಲೆ ಇಂದೆ ಮಾತಯಾನ ದೆತ್ತದು ಇಂದೆ ದಾದ ಮನ್ಪೊಡು ಬನ್ನಗಂದೆ ನಮ್ಮ ಮಿಕ್ಸಿಡ್ ಗ್ರೈಂಡ್ ಮನ್ಪುಗ ಗಾಯ್ಸ್ ನಿಕುಲ್ ತೂವಲಿ ನೆಕ್ ನಮ್ಮ ಚೂರು ದಾಸವಾಳದ ಇರೆಲ್ಲ ಪಾಡ್ನಾಗ ಸಾಫ್ಟ್ ಆ್ಯಂಡ್ ಶೈನಿ ಅದು ಉಪ್ಪುಂಡು ಹೇರ್ಲ ನಿಕುಲ್ ತೂಲಿಂದೆ ಇಂದು ಮೊಕ್ಕಲೇ ಯೂಸ್ ಮನ್ಪೊಡೊಂದುದಾಲ ಇಜ್ಜಿ ಏರ್ ನಮ್ಮ ಹೇರ್ ವೈಟ್ ಆಯ್ನಕ್ಲೆ ಯೂಸ್ ಮನ್ಪೊಡೊಂದಾಲ ಇಜ್ಜಿ ನಮಕ್ಲೆ ಯೂಸ್ ಮನ್ಪೊಡು ಇಂದು ಆ್ಯಕ್ಚುಲಿ ಪನೋಡಾಂಡ ಬಾರಿ ಎಡ್ಡೆ ಅಂದು ಪನೊಲಿ ಇಂದು ಮದ್ರೆಂಗಿದ ತಪ್ಪು ಪ್ಲಸ್ ಒಂದು ದಾಸವಾಳದ ಇರೇನು ಮಿಕ್ಸ್ ಮಂತದ ಮಂತದಿಂದೆ ನಿಕುಲ್ ತೂಲಿ ಇಂದು ಬಾರಿ ಎಡ್ಡೆ ಕುಜಲ್ಗ್ಲ ದಯಪಂಡ ನಮ್ಮ ದುಂಬು ಮಾತೆಲ್ಲ ಡೈಲಿ ಕುಜ್ಜಲಿಗೆ ಎಣ್ಣೆ ಮಾತ ಪಾಡುವಂತೀರ ಅಣ್ಣ ಇತ್ತೆ ಇಂಚಿನ ಆತನ ಪನ್ನಗ ಬೇಲೆಗೆ ಪೋಪುನ ಕಾರಣ ಅದು ಮಾತೆಲ್ಲ ಕುಜ್ಜಲಿಗೆ ಎಣ್ಣೆ ಪಾಡು ಜನ ಅಂಚೆನೆ ಪೋಪೆರು ಅಪ್ಪಾಗ ಕುಜ್ಜಲ್ ನುಂಗುದುಪ್ಪುನು ಗೊತ್ತಾಣೆ ನುಂಗುದುಪ್ಪುನ ಐಕ್ಲು ಒಂಚಿತ್ತೆ ನಮ್ಮ ಉಂಡತೆ ದೈಕ್ಲುಗ್ ನೀರು ಮೈತನ ದೈಕ್ಲು ಬೆಳೆ ಪುಣ್ಣು ಅಂಚೆನೆ ಕುಜಲ್ಗೆ ನಮ್ಮ ಎಣ್ಣೆ ಪಾಡ್ಜಿನ ಕುಜಲ್ ಬೆಳೆ ಪುಜಿ ಕುಜಲ್ ನುಂಗುದು ಪೋಪುಂಡು ನುಂಗುದು ಪೋದಾನ ಕೊಂಚೊಂಚಿ ಕುಜಲ್ ತಾಳ್ರೆ ಸ್ಟಾರ್ಟ್ ಆಪುಂಡು ಅಪ್ಪಾಗ ನಮ್ಮ ದಾದನ್ ಪುಡ್ಪನಾಗ ವಾರಗೊರ ಹತ್ತಿರ ತಿಂಗೊಳ್ಗೊರ ಅಣ್ಣ ಇಂಗ್ರೀಡಿಯೆಂಟ್ಸ್ ನಿಕುಲು ಯೂಸ್ ಮಂತನ ತುಲೆ ತೆಡ್ಡೆ ಸ್ಮೆಲ್ ತಿಂಗೊಳ್ಗೊರ ನಿಕುಲು ಈ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಂತರ ನಿಕ್ಲೆನ ಹೇರ್ ಸಾಫ್ಟ್ ಶೈನಿ ಆದು ಉಪ್ಪುಣು ಆಯ್ನಗ ಕುಜಲ್ ದಪ್ಪ ಅದು ಬರ್ಪುಂಡು ಒಂದು ಪನೊಲಿ ಬೊಕ್ಕ ಕುಜಲ್ಲ ಉದ್ದ ಹಾಪುಂಡು ಒಂದು ಪನೊಲಿ ಸೊ ಮಾತೆಲ್ಲ ಎಂಡಕ್ಕೆ ಏನೋ ಒಂದಿತ್ತಾರೆ ವೈಟ್ ಹೇರ್ ಆಪುನ ವೈಟ್ ಹೇರ್ ಎಂಚ ಆಪುಂಡು ಪನ್ನಾಗ ಟೆನ್ಷನ್ ದಿತ್ತೊಂದು ವೈಟ್ ಹೇರ್ ಆಪುನು ಬೊಕ್ಕ ಅನ್ನಾಗ ಕೆಲವೆರ್ನ ಇಲ್ಲದಕ್ಲೆನ ಇದು ಪೊಪ್ಪಮ್ಮನಕ್ಲೆ ಈಗ ವೈಟ್ ಹೇರ್ ಇತ್ತು ಆಟೋಮೆಟಿಕಲ್ ಅವು ಜೋಕ್ಲೆಗ್ಲ ಬರ್ಪುಣು ಕೆಲವರನ್ನ 5 ವರ್ಷ 10 ವರ್ಷ ಅನ್ನಲ್ಲ ವೈಟ್ ಹೇರ್ ಆಪುಜಿ ದಾಪಣ್ಣ ಅಕ್ಲು ತಿಂಪುನಂಚಿನ ತೆನಸಂದು ಪನೊಲಿ ನಮ್ಮ ಇತ್ತದಾದ ಫುಡ್ ಆತನ ಪನ್ನಾಗ ನಿಕಲ್ ತೋಲಿ ಇತ್ತದ ಫುಡ್ ಆತ್ ದುಂಬುದಲಕ್ಕ ಇತ್ತದ ಫುಡ್ ನಮಕ್ ಎಡ್ಡೆ ಒಂದು ಪಂಡ್ರೆ ಆಪುಜಿ ದಾಪಣ್ಣ ನಿಕ್ಲೆ ಗೊತ್ತುಂಡು ಇತ್ತದ ಫುಡ್ ಎಂಚುಪ್ಪುಣದು ಅವು ನಮ್ಮ ಚೂರು ಕಂಟ್ರೋಲ್ ಇತ್ತು ನಮ್ಮ ಹೇರಿಗೆ ದಾಲ್ ಆಪುಜಿ ವೈಟ್ ಹೇರ್ ಆಂಡಲ್ಲ ನೋ ಪ್ರಾಬ್ಲಮ್ ಯಾ ನಿಕ್ಲೆಗಿ ನೀ ಪಂಟಿನಂಚಿನ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ನಿಕಲ್ ಯೂಸ್ ಮಂತ್ ನಿಕಲ್ ಮಂತ್ಲಿ ಬೊಕ್ಕಾನ ನಿಕಲ್ ರಿಸಲ್ಟ್ ನಿಕಲ್ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಬಾಕ್ಸ್ ರಿಸಲ್ಟ್ ಏನು ಪನ್ಲೇನು ಪನೊಂದು ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಂಟಿಲ್ ಟೇಕ್ ಕೇರ್ ಸಬ್ಸ್ಕ್ರೈಬ್ ಅಂತಿದ್ದೇನೆ ಸಬ್ಸ್ಕ್ರೈಬ್ ಅನ್ಪ್ಲೇನು ಪನೊಂದು